ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರು ಯೋಗೀಶ್ ಶೆಟ್ಟಿ ಜಪ್ಪುರನ ಪುಟ್ಟು ಪರ್ವಾಚರಣೆಯನ್ನು ತುಳುನಾಡ ರಕ್ಷಣಾ ವೇದಿಕೆದ ಬೇತೆ ಬೇತೆ ಘಟಕದ ವತಿರ್ದು ಅಂಗಾರೆ ಆಚರಿಸಾಯರು. ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರ್ಲ ಆದುಪುರ ಯೋಗೀಶ್ ಶೆಟ್ಟಿ ಜಪ್ಪುರನ ಪುಟ್ಟು ಪರ್ವಾಚರಣೆಯನ್ನು ತುಳುನಾಡ ರಕ್ಷಣಾ ವೇದಿಕೆದ ಬೇತೆ ಬೇತೆ ಘಟಕದಕ್ಲು ತಂಕ್ಲೆ ಪರಿಸರಡ್ ಸಮಾಜಮುಖಿ ಸೇವಾ ಕಾರ್ಯಕ್ರಮದ ಮೂಲಕ ಅಂಗಾರ ಇಡೀ ದಿನ ಔಲೌಲು ಆಚರಿಸಾಯರು. ಯೋಗೀಶ್ ಶೆಟ್ಟಿ ಜಪ್ಪುರನ ಪುಟ್ಟು ಪರ್ಬದ ಅಂಗವಾದ ಯುವ ಘಟಕದ ವತಿರ್ದು ಅಂಗಾರ ಕಾಂಡೆ ರೆಡ್ ಕ್ರಾಸ್ ಸಂಸ್ಥೆದ ಅಟನೆ ಮಲ್ತಿನ ರಕ್ತದಾನ ಶಿಬಿರನು ಯೋಗೀಶ್ ಶೆಟ್ಟಿ ಜಪ್ಪು ಉದಿಪನ ಮಲ್ತೇರು. ಯುವ ಘಟಕದ ಅಧ್ಯಕ್ಷರು ಹರೀಶ್ ಶೆಟ್ಟಿ ಶಕ್ತಿನಗರ, ಕೇಂದ್ರೀಯ ಸಂಘಟನಾ ಕಾರ್ಯದರ್ಶಿ ಪ್ರಶಾಂತ್ ಭಟ್ ಕಡಬ, ನಗರ ಉಪಾಧ್ಯಕ್ಷರು ಕ್ವೀಟಸ್ ಲೋಬೋ, ನಗರ ಪ್ರಧಾನ ಕಾರ್ಯದರ್ಶಿ ಮುನೀರ್ ಮುಕಚ್ಚೇರಿ, ನಗರ ಮಹಿಳಾ ಉಪಾಧ್ಯಕ್ಷರು ಶಾರದಾ ಶೆಟ್ಟಿ, ಶೋಭಾ ಶೆಟ್ಟಿ ಪೆರಾರ, ಆಂಬ್ಯುಲೆನ್ಸ್ ಘಟಕ ಅಧ್ಯಕ್ಷರು ರಾಧಿಕಾ, ನಗರ ಯುವ ಪ್ರಧಾನ ಕಾರ್ಯದರ್ಶಿ ರಕ್ಷಿತ್ ಕುಡುಪು, ಭಾರ್ಗವಿ, ಮೈಸೂರು ಘಟಕ ವೀಕ್ಷಕರು ಪ್ರದೀಪ್ ಪ್ರಭಾಕರ್, ಸುವೈಚ್ ಉಳ್ಳಾಲ, ನಗರ ಸಂಘಟನಾ ಕಾರ್ಯದರ್ಶಿ ಫಾರೂಕ್ ಗೋಲ್ಡನ್ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ತುಳುನಾಡ ರಕ್ಷಣಾ ವೇದಿಕೆ ಉಡುಪಿ ಜಿಲ್ಲಾ ಘಟಕದ ವತಿರ್ದು ಉಡುಪಿ ಸ್ಪಂದನ ಪುನರ್ವಸತಿ ಕೇಂದ್ರಡ್ ಫಲವಸ್ತುಲಿನ ವಿತರಣೆ ಮಲ್ತೇರು. ಉಡುಪಿ ಜಿಲ್ಲಾ ವೀಕ್ಷಕರು ಫ್ರಾಂಕಿ ಡಿಸೋಜಾ, ಕಾರ್ಮಿಕ ಘಟಕ ಜಿಲ್ಲಾಧ್ಯಕ್ಷರು ಜಯ ಪೂಜಾರಿ ಲಕ್ಷ್ಮೀನಗರ, ಜಿಲ್ಲಾ ಹಿರಿಯ ಉಪಾಧ್ಯಕ್ಷರು ಜಯರಾಮ್ ಪೂಜಾರಿ, ಉಪಾಧ್ಯಕ್ಷರು ಉಮೇಶ್ ಶೆಟ್ಟಿ, ಸತೀಶ್ ಪೂಜಾರಿ, ಕುಶಾಲ್ ಅಮೀನ್, ಸಂಘಟನಾ ಕಾರ್ಯದರ್ಶಿ ರೋಷನ್ ಬಂಗೇರ, ಮಹಿಳಾ ಕೋಶಾಧಿಕಾರಿ ಸುನಂದ ಕೋಟ್ಯಾನ್, ಜ್ಯೋತಿ ಗಿರೀಶ್, ಲಕ್ಷ್ಮಿ, ಜ್ಯೋತಿ, ಶ್ಯಾಮಲಾ, ವೇಣು ಪೂಜಾರಿ, ಪ್ರಕಾಶ್ ಭಂಡಾರಿ, ಶಿವಾನಂದ್, ಪ್ರೀತಿ, ಶಿವಾನಂದ್, ಜನಾರ್ದನ ಇಂಚಿತಿ ಪ್ರಮುಖರು ಈ ಪೊರ್ತೋಟುಗೆ ಇದ್ದಾರೆ. ಅಂಚನೆ ಬಯ್ಯಡ್ ಬಂದರು ವಸತಿ ರಹಿತ ಕೇಂದ್ರಡ್ ಯೋಗೀಶ್ ಶೆಟ್ಟಿ ಜಪ್ಪುರನ ಪುಟ್ಟು ಪರ್ಬನ ಆಚರಿಸಾಯರು. ತುಳುನಾಡ ರಕ್ಷಣಾ ವೇದಿಕೆದ ಪದಾಧಿಕಾರಿಗಳು ಯೋಗೀಶ್ ಶೆಟ್ಟನ ಬಗೆಟ್ ಮೆಚ್ಚುಗೆದ ಪಾತ್ರ ಪಂಡದ ಬೇತೆ ಬೇತೆ ಘಟಕದ ಪದಾಧಿಕಾರಿಗಳು ಹಿತೈಷಿಲು ಮಾನಾದಿಗೆ ಮಲ್ತೇರು. ಪಡ್ಪು ರೈಲ್ ರೋಕೋ ಪಂಪಿನ ಒಂಜಿ ಬಾರಿ ಮಲ್ಲ ಒಂಜಿ ಪೊರಂಬಾಟ ಒಂದೊಂಜಿ ಇತಿಹಾಸಡ್ ಎಂಕ್ ಬೇತೆ ಏರ್ಲ ಮಲ್ಪೆರೆಗ್ ಸಾಧ್ಯ ಅಂಚಿನ ಒಂಜಿ ರೈಲ್ ಉಂತವಣಿ ಪಂಡ ಆತ್ ಒಂಜಿ ಇಜ್ಜಿತ ಬೇಲೆ ಅತ್ತಂದು ಪಂಪೆ ಅಂತ ಪಂಡ ಒಂಜಿ ರೈಲ್ ಉಂತವಣಿ ಪಂಡ ಸಾಧ್ಯ ಉಂಡ ಐತೆ ಹೆಂಗೆ ಪೋದು ಒಂಜಿ ರೈಲ್ ಉಂತಾಗ ಅದು ಕಾಪುಂಡ ತೂಕ ಹೆಂಗೆ ರೈಲ್ ಉಂತಾರೆಗ್ ರೈಲ್ ಉಂತನ ಮಾಡಿ ಪಾಡ್ದು ಪೋಪೇರು ರೈಲ್ ಹಿಡ್ದು ಅಂಚದು ಒಂದೊಂಜಿ ಪೊರಂಬಾಟ ಭಾರಿ ಖುಷಿತ್ ಕೊರ್ಪುಂಡು ಅಂಚನೆ ಅವಿಡ್ದು ಬೊಕ್ಕ ಒಂಜೊಂಜೇ ಆರು ಒಂದು ಪೊರಂಬಾಟ ಮಲ್ತೊಂದು ಬತ್ತಿನ ಅಂಚನ ಹೋರಾಟ ಮಲ್ತೊಂದು ಬತ್ತಿನ ಅಂತ ಸನ್ನಿವೇಶ ಎಂಕಲ ತೂಪ ಅಂಚನ ಅರೇನ ಸಮಯ ಸಂದರ್ಭ ಬಣ್ಣಗ ಅರೇನ ಹೋರಾಟ ಒಂದೆಪ್ಪುಂಡು ಇದು ಕೊರೋನಾ ಸಮಯಡ್ ಎಂಕಲು ತೂತೆ ಅನ್ನ ದಯಪಂಡ ಕೊರೋನಾ ಸಮಯಡ್ಲ ಅರೇನ ಪ್ರತಿ ಒಂಜಿ ಬೇಲೆ ಆರು ಮಲ್ತೀನಿ ಅಚ್ಪತ್ತ 2 ದಿನ 2027
ಆರು ಮಲ್ತಿನಂಚಿನ ಸೇವೆ ಅವು ಸಾಧಾರಣದಾಗಲೇ ಮಲ್ಪೆರೆ ಆಪುಜಿ ದಾಯ ಪಂಡ ಎಂಕಲ್ಲ ಸೇವೆ ಮಲ್ದ ಇಜ್ಜೆ ಅಂತದ್ದು ಎನ್ನಲ ಸ್ಟೇಟಸ್ ತೂಪೇರು ಎನ್ನಲ ಪ್ರತಿಯೊಂದು ತೊಂದಿತ್ತೆ ಎಂಕ್ ಲೈಕ್ ಕೊರೊಂದಿತ್ತಾರೆ ಅರೇನ ಪ್ರತಿ ಒಂಜಿ ಯಾನು ಆರು ಮಲ್ತಿನಿ ಫೋಟೋಸ್ ಯಾನು ಅಪ್ಲೋಡ್ ಮಾಡ್ತೊಂದಿತ್ತೆ ಯೋಗೀಶನ ದಯ ಪಂಡ ಆರು ಮಲ್ತಿನಿ ಎತ್ವೆಡ್ಡೆ ಬೇಲೆ ಪಂಡ ಚಾಣಕ್ಯ ತನ್ನ ಅರ್ಥಶಾಸ್ತ್ರದಲ್ಲಿ ಹೇಳಿದ್ದ ಏನಂತ ಹೇಳಿದರೆ ಎಲ್ಲ ಆನೆಯ ಗಂಡಸ್ಥಳದಲ್ಲಿಯೂ ಮುತ್ತು ದೊರಕುವುದಿಲ್ಲ, ಎಲ್ಲ ಅರಣ್ಯದಲ್ಲಿಯೂ ಗಂಧದ ಗಿಡ ಬೆಳೆಯುವುದಿಲ್ಲ, ಎಲ್ಲ ಪರ್ವತಗಳಲ್ಲಿಯೂ ಮಾಣಿಕ್ಯ ದೊರೆಯುವುದಿಲ್ಲ. ಅಂದರೆ ಅದು ಸಿಗುವಂಥ ಸ್ಥಳದಲ್ಲಿ ಮಾತ್ರ ಸಿಗೋದು. ಅದೆಲ್ಲ ಅರ್ಹತೆಯನ್ನು ಹೊಂದಿರತಕ್ಕಂಥ ಒಬ್ಬ ಯೋಗೇಶ್ ಶೆಟ್ಟಿ ನಾನು ಹೊಗಳುವುದಲ್ಲ, ಅವರಿಗೆ ಅಂಥ ಯೋಗ್ಯತೆ ಇದೆ. ಒಬ್ಬ ಇವರು ಹೇಳಿದಾಗೆ ರಾಯಲ್ ಇದು ಮಾಡಿ ದುಡ್ಡು ಮಾಡಿ ಆ ಥರ ಮಾಡುವಂಥ ಒಬ್ಬ ವ್ಯಕ್ತಿತ್ವ ಅವರಲ್ಲ. ಪ್ರಶಾಂತ ಭಟ್ರವರಿದ್ದಾರೆ, ಪ್ರಶಾಂತವಾಗಿ ಅವರ ಹಿಂದೆ ಹೋಗ್ತಾ ಇದ್ದಾರೆ. ಎಷ್ಟೋ ವರ್ಷಗಳಿಂದ ನಾನು ನೋಡ್ತಾ ಇದ್ದೇನೆ. ಯಾಕಂತ ಹೇಳಿದರೆ ಅವರ ಆ ನಡೆನುಡಿ, ಅವರ ಸಂಸ್ಕೃತಿ ಆ ರೀತಿ ಇದೆ. ಅವರು ಒಬ್ಸರ್ವೇಷನ್ ಮಾಡ್ತಾರೆ. ನಾನೀಗ ಉಳ್ಳಾಳ ಘಟಕದ ಅಧ್ಯಕ್ಷ ಸ್ಥಾನ ವಹಿಸುವ ಸಂದರ್ಭದಲ್ಲಿ ನನಗೆ ಇವತ್ತು ನಾನು ಕೆಲವು ಒತ್ತಡಗಳಲ್ಲಿ ಇದ್ದೇನೆ, ಅದನ್ನು ಅವರು ಗ್ರಹಿಸ್ಕೊಳ್ತಾರೆ. ಅವರು ಅದನ್ನು ದೊಡ್ಡ ವಿಷಯ ಮಾಡೋದಿಲ್ಲ. ಕೆಲವು ನಾಯಕರು ಹಾಗೆಲ್ಲ, ನಿನಗೆ ಸಮಯ ಇಲ್ಲ ಮತ್ತೆ ಯಾಕೆ ನೀನು ಈ ಸಂಘಟನೆಗೆ ಬಂದದಂತ ಕೇಳುವಂಥ ನಾನು ಕೇಳಿದ್ದೇನೆ. ಆದರೆ ಅವ್ರಿಗೆ ಆಗಲ್ಲ. ಕಾಳಜಿ ಮಾತೆರ್ಲ ಮಿತ್ತಿನ ಒಂಜಿ ಕಿನ್ನೆ ಬಾಲೆನ ಪಸದು ಈತ್ ಮಲ್ಲ ಒಂಜಿ ಜನ ಆಂಡಲ್ಲ ಒಂಜಿ ಆರು ತೋಪವನಂಚಿನ ಒಂಜಿ ಕಾಳಜಿ ಉಂಡತೆ ಏರೆಗ್ಲ ಬರಂದು ಬಕ್ಕ ಒಂಜಿ ಏರೆಗೆ ಹೆಲ್ಪ್ ಮಲ್ಪಡು ಏರೆಗೆ ಹೆಲ್ಪ್ ಮಲ್ಪರು ಬಲ್ಲೆ ಅಂದು ಭೇದ ಭಾವ ಇಜ್ಜಿ ಏನೇ ಕಷ್ಟ ಅವಡು ಏತೇ ಪೊರ್ತ ಅವಡು ಒಂಜಿ ಕಾಲ್ ಮಲ್ತಂಡ ರಿಸೀವ್ ಮಲ್ತ ದಾದಮ್ಮ ಅಂದು ಕೇನುನ್ನ ಒಂಜಿ ವ್ಯಕ್ತಿ ಪಂಡ ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆಯ ಸ್ಥಾಪಕ ಅಧ್ಯಕ್ಷರು ಶ್ರೀಯುತ ಯೋಗಿಶ್ ಶೆಟ್ಟಿ ಜಪ್ಪು ಸರ್. ಅಂಚೆನೆ ನಮ್ಮ ತುಳುನಾಡುದ ಮಂಗಳೂರು ಕುಡ್ಲ ಹತ್ತಂದೆ ಉಡುಪಿಗೆಲ್ಲ ಬೈದೇರು ಉಡುಪಿ. ನಾನು ಆ್ಯಂಬುಲೆನ್ಸ್ ಮಂಗಳೂರು ಆ್ಯಂಬುಲೆನ್ಸ್ ಘಟಕದ ಕಾರ್ಯದರ್ಶಿ. ಇವತ್ತು ನಮ್ಮ ಪಾಲಿನ ದೇವರು ಅಂತ ಹೇಳ್ಬೋದು ಯೋಗೀಶ್ ಶೆಟ್ಟಿಯವರು. ಇವತ್ತು ನಮ್ಮ ದೇವ್ರದ್ದು ಬರ್ತಡೇ, ಹುಟ್ಟಿದ ಹಬ್ಬ. ಇವತ್ತು ನಮ್ಮ ದೇವ್ರದ್ದು ಹುಟ್ಟಿದ ಹಬ್ಬ ಅಂದರೆ ನಮ್ಮಂಥ ಬಡವರಿಗೆ ಒಂದು ದೇವರಿದ್ದಾಗೆ ಅವರು. ಪೂರರೆಗ್ಲ ಲೇಟ್ ಆವೊಂದುಂಡು ಪೂರ ಪಾತೆರ ಪೊಂಡ ಇಂಗ್ಲೀಷ್ ಯೋಗೀಶಣ್ಣನ ಬಗ್ಗೆ ಪಾತೆರ ಪೊಂಡ ಒಂಜಿ ದಿನ ಯಾವಂದು ಆತ ಪೂರೆಲ್ಲ ಪಂಡರು. ನಾನು ಒಂಜಿ ಪಟ್ಪೆ ಧೀಮಂತ ನಾಯಕ, ನಮ್ಮ ದಕ್ಷಿಣ ಕನ್ನಡ ಧೀಮಂತ ನಾಯಕ ಯೋಗೀಶಣ್ಣನ ಅಂಚಿದ ನಾಯಕ ಇಜ್ಜಿರಿ ನನ್ನ ಬರ್ಪಿಲ್ಲ ಇಜ್ಜಿ ಅಂಚ ಅಂತಾರಾಷ್ಟ್ರೀಯ ಸಂಘಟನೆ ಇತ್ತು. ಅಂತಾರಾಷ್ಟ್ರೀಯ ಸಂಘಟನೆ ಎಲ್ಲ ಮಂತಿನ ತುಯ್ಜಿಯಾನು ಸುಮಾರು ಅಂತಾರಾಷ್ಟ್ರೀಯ ಸಂಘಟನೆ ಉಂಡು. ಪುದರ್ ಬನಿಯರೆ ಮಲ ಬ್ರ್ಯಾಂಡುಲುಂಡು ಏರ್ಲ ಮಂತಿ ಈಜೇರು. ಐನು ತುಳುನಾಡು ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರ ಐನ ಯೋಗಿಶ್ ಶೆಟ್ಟಿ ಮಂತೇರು. ಸೊ ಬ್ರ್ಯಾಂಡ್ ಉಪ್ಪಡು ಪುದರ್ ಉಪ್ಪಡು ಏತೆ ಮಲ್ಲ ಇತ್ತು ದಾದ ಪ್ರಯೋಜನ ಇಜ್ಜಿ ಅವು ಜನಕಲ ಕಷ್ಟ ಗೋಲ್ ರೆಸ್ಪಾನ್ಸ್ ಮನ್ಪಣ ಅವು ಇಂಪಾರ್ಟೆಂಟ್. ಸೊ ಅಂಚೈನಟಿ ಅನ್ನೋರ್ನ ಬಗ್ಗೆ ಜಾಸ್ತಿ ಪಂಡ್ರೆ ಒಪ್ಪುಜಿ ದಯಪಂಡ ಎಂಕ್ಲು ಪನ್ನೆರ ಬಂಡು ಆರು ಬಂಡ್ಲೆಕ್ಕನೆ ಸುಮಾರು ಗಂಟೆ ದಿನ ಬೋಡವು ದಯಪಂಡ ನಮ್ಮ ಬಾರಿ ಕಿನ್ನೆಡೆ ಒಟ್ಟಿಗೆ ಬುಲೇನಕ್ಲು ಸಂಘಟನೆಯನ್ನು ಫ್ರಮ್ ದ ಡೇ 1 ಹಿಡಿದು ನಮ್ಮ ತೂವೊಂದು ಬತ್ತಿನಕ್ಲು. ಸೊ ಸಂಘಟನೆಗೆ ಪ್ರತ್ಯಕ್ಷ ಜನ ಪರೋಕ್ಷ ಕೊರೋನಾ ಸಮಯಡು ಮೂಲು 50 ಜನರದು 100 ಜನ ಮುಟ್ಟ ಜನ ಬರೋಂದು ಮೂಲು ವ್ಯವಸ್ಥೆ ಮಲ್ತದಿತ್ತೇರಿ. ಆ ಸಮಯಡು ನಂಗೆ ದಿನಕ್ಕೂ 2 ಸರ್ತಿ 3 ಸರ್ತಿಲ ಕಾಂಡೆದ ಫುಡ್ ಆದಿಪ್ಪು ಮಧ್ಯಾಹ್ನ ಆವಡು ಬಯ್ಯಾಡ ಆವಡು ಆ ಅರೇಂಜ್ಮೆಂಟನ್ನು ಆತು ಸೋಕುಡು ಮೂಲು ಮಲ್ತು ಕೊಡ್ತೇರು. ಆರ್ನ ಒಂಜಿ ಘಟಕ ಪಂಡದಿನ ಬತ್ತದು ಐಟು ದಾನ ಏರಿಗೆ ಏತು ಬೋರ್ಡು ಪಂಡ ಆತೇನಲ್ಲ ಕೂಡ ಕಮ್ಮಿ ಆಂಡ ಬೊಕ್ಕ ಕೊಣಂದು ಕೊಡದು ಮುಲ್ತ ಇತ್ತಿನ ವಸತಿ ರೈತರಿಗೆ ಬಂಜಿಗೆ ದಾಲ ಕಮ್ಮಿ ಇಜ್ಜಂದ ಲೆಕ್ಕ ಪಂಡ ಬೇತೆ ಕಡೆದು ಬತ್ತನ ಕಲಿತೇರು. ಊರಿಗೆ ಪೋಂದೆ ವೆಹಿಕಲ್ ಇಜ್ಜಂದೆ ಮೂಲು ವ್ಯವಸ್ಥೆ ಮಲ್ತದು ಇತ್ತಿನ ಜನಕ್ಲೆಗೆ ಮಾತೆರೆಗ್ಲ ಬಂಜಿಗೆ ಕೊರ್ದು ಒಂಜಿ ಜನಕ್ಕೆಲ್ಲ ಒಂಜಿ ಆಶೀರ್ವಾದ ಆರೆಗಾನಿ ಖಂಡಿತವಾದ ತಿಕ್ಕದಿನಿ ಖಾಲಿ ನಂಗೆ ಮಾತ್ರ ಮೈದಾನಾಡ ಅವಡು ಇಡೀ ಕುಡ್ಲಾಡು ಆರು ಕೊರೊಂದಿತ್ತಿನ ಅಪಗನೇ ಆತ್ಮಸಂತೋಷ ಬಡ ಕೆಲಸ ಮಲ್ಪನು ಇದು ನಮ್ಮಲಾತೆ ಆತ್ಮಸಂತೋಷ ಬಡದ ಈ ಕೆಲಸ ಊರ ಮಲ್ಪ ಆ ಪ್ರಚಾರ ಬೋಡದ ನಮ್ಮ ಅನುಕೂಲದ ಒಂದು ಏಳಿಗೆ ಬಡದು ಈಗ 100 ಜನ ಕೆಲಸ ಮಲ್ತೊಂದು ಬೈದೇರು. ಐಲ ತುಳುನಾಡು ಮನೆ ಕೂಡ್ಲೆಗೆ ಐಕೊಂಜಿ ವ್ಯಾಪ್ತಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಒಂಜಿ ನನ್ನ ಪೇರು ಬಾರ್ಕೂರ್ದು ನೀಲೇಶ್ವರ ಮುಟ್ಟ ಪನ್ಪತೆ ಆ ಥರದ ಒಂಜಿ ವ್ಯಾಪ್ತಿ ಬರ್ಪುಂಡು. ಬೊಕ್ಕ ಒಂದೊಂಜಿ ತುಳುನಾಡು ಒಂಜಿ ರಾಜ್ಯ ಆದಿತ್ತಂದು ಒಂದೇ ಕೊಂಚ ಮಲ್ಲ ಇತಿಹಾಸ ಉಂಟು. ಅಂಚ ಈ ತುಳುನಾಡದ ಒಂದು ಇತಿಹಾಸಡು ಇನ್ನು ದಾನೆ ಮುನ್ನ ತುಳುನಾಡದ ಕುಲ್ಲು ಧ್ವನಿ ಕಳಗೊಳ್ಳುದೇರು ಪಿದದ ಕುಲುಪುರ ಬರ್ತದ ಮೂಲು ಅಧಿಕಾರ ಚಲಾಯಿಸುವುದಿಲ್ಲ ಒಂದು ಬಹಳಷ್ಟು ಈ ಸಂದರ್ಭಡು ಯೋಚನೆ ಮಲ್ಪೋಡಾಯನ ಸಂಗತಿ ಇನ್ನು ಬತ್ತಿನ ಪೂರಲ ಟೋಟಲ್ ಉದ್ಯಮಿ
ದೇವನ ಇನಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಯ ಉದ್ಯಮಿ ಉಂಡ ಅವು ಪೂರ ಬೇತೆಕಾಲನ ವಸತಿ ನಿಂತಿದ್ದಾರೆ ಒಂದು ಕಾಯ್ದೆ ಉಂಡು ನಿಕ್ಲೆ ಪೂರ ಗೊತ್ತುಂಡು ರೆಪ್ರೆಸೆಂಟೇಷನ್ ಆಫ್ ಪೀಪಲ್ ಆ್ಯಕ್ಟ್ ಉಂಡು ಅಂಚ ಜನತಾ ಪ್ರಾತಿನಿಧ್ಯ ಕಾಯ್ದೆ ಜನಕಲ್ಲನೆ ಪಕ್ಷ ಅಂಡಲದಾಲ ತಪ್ಪತ್ತು ಆಂಡ ಕಳೆದ 15 ವರ್ಷ 14 ವರ್ಷ ಅರ್ದಿಂಚಿ ಮೇರ ಮಲ್ತಂದು ಪುನಃ ಹೋರಾಟನ ನಮ್ಮ ಬೇತೆ ಬೇತೆ ದೃಷ್ಟಿ ತೂವೊಂದುಲ್ಲ ದಾಲ ಆಯ್ತ ಬಗ್ಗೆ ಕೆಲಸ ಮಲ್ಪಂದಿನಾಕಲು ತುಳು ಪೀಠಡ್ ಬದುಕಲೊಂದುಲ್ಲೇರು ಕೆಲಸ ಮಲ್ತಿನಕ್ಲೇನು ಸರ್ಕಾರ ಪಕ್ಷಲು ಗಮನಿಸೋಡು ఆయన ಅಗತ್ಯ ಉಂಟು ಒಂಜಿ ವಿಷಯನ ನಿಕ್ಲೆಗೆ ಪನ್ಪ್ಯಾನ್ ನಿಕಲು ಕೇಂದ್ರ ಸಮಿತಿ ದಕಲು ಮೆರ್ನ ನೇತೃತ್ವಡು ಒಟ್ಟಿಗೆ ಕುಲ್ದು ಒಂಜಿ ನಮ್ಮ ನೀಲಿ ನಕ್ಷೆ ಮಲ್ಪುದ ತುಳುನಾಡನ್ನು ನಮ್ಮ ರಕ್ಷಣೆ ಮಲ್ಪರೆ ಬೊಕ್ಕ ತುಳು ಧ್ವನಿನು ಶಾಸನ ಬೇಡ ಕಂತದು ತುಳುಕು ಸಂಬಂಧಪಟ್ಟಿದ ನೀತಿ ಮಲ್ಪರೆ ನಮ್ಮ ದಾದ ಮಲ್ಪೊಲಿ ಆ ರೀತಿಯ ಲಕ್ಷಾಂತರ ಜನಕ್ಕೆ ಅವ್ರನ್ನ ವೈಯಕ್ತಿಕ ಕಷ್ಟ ಒಂದೆಟ್ಟು ಪೂರ ಹೋರಾಟ ಮಲ್ತದು ಹೆಲ್ಪ್ ಮಲ್ತದು ಪೆರೆ ಅವು ಒಂಜಿ ಭಾಗ ಅಂಡ ಇಡೀ ತುಳು ಅಸ್ಮಿತೆಯನ್ನು ದೆರ್ತು ಪತ್ತಾರೆ ದೇಪಂಡ ತುಳು ಅಸ್ಮಿತದ ಮಲ್ಲ ಆತಂಕಲುಂಡು ನಿಖಲ್ನ ಮನಸ್ಸು ಉಪ್ಪಾಡು ದಾದೆ ಪಂಡ ಹಿಂದುಲು ತುಳು ಬಾತಿರುವೇರು ಸಾಯ್ಬೇರ್ ನಕಲು ಬೇರೆ ಭಾಷೆ ಬಾತಿರುವೇರು ಕ್ರಿಶ್ಚಿಯನ್ ದಕಲು ಕೊಂಕಣಿ ಬಾತಿರುವೇರು ಮೂಲು ಭಾಷೆ ಬೊಕ್ಕ ಧರ್ಮ ಒಟ್ಟಾಪಿನ ಇಟ್ಟಿಡ್ದು ಇಂಚಿನ ಒಂಜಿ ನಾಡು ಈ ತುಳುನಾಡನ್ನು ರಕ್ಷಣೆ ಮಲ್ಪನೊಂಡತೆ ಭಾರಿ ಎಚ್ಚರಿಕೆದ ಒಂಜಿ ಹೆಜ್ಜೆ ಅಂಚದ ಇನಿ ಅರ್ನ ಪುಟ್ಟು ಬರ್ಬದ ಈ ಸಂದರ್ಭಡು ನಿಖಲ್ ಪೂರ ಇರಲ್ಲ ದೇಪಂಡ ಯಾನ ಪೂರ ಧರ್ಮದಕಲ್ಲ ಒಟ್ಟಿಗೆ ಇತ್ತದ ಅರ್ನ ನೇತೃತ್ವದ ಈ ಹೋರಾಟ ಒಂದೇನು ಒಂಜಿ ಮಿತ್ತ ಸ್ತರಕ್ಕೆ ಕೊಂಡೋಡು ನಮ್ಮ ಖಾಲಿ ಜನಕಲ್ಲ ಹೋರಾಟ ಅವಿರ್ದ ಬೊಕ್ಕ ತುಡರ ಬೆಳಗಾದ ಕೇಕ್ ಕಟ್ ಮಲ್ತದ ವಸತಿ ರಹಿತರಿಗೆ ವನಸನ್ ಪಟ್ಟಿಯರು ಬೇತೆ ಬೇತೆ ಘಟಕದ ವತಿರ್ದು ಆಚರಣೆ ಆಯ್ನ ತನ್ನ ಪುಟ್ಟು ಪರ್ವಾಚರಣೆಗೂ ಸೊಲ್ಮೆ ಸಂದಾಯನ ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರು ಯೋಗೀಶ್ ಶೆಟ್ಟಿ ಜಪ್ಪು ಸಮಾಜಗೆ ಎಡ್ಡೆ ಆಪಿನ ಸೇವಾ ಕಾರ್ಯಕ್ರಮಲು ತುಳುನಾಡ ರಕ್ಷಣಾ ವೇದಿಕೆದ ಮೂಲಕ ನಿರಂತರ ನಡಪಡ ಪಂಡದ ಮಾತೆರೆಗ್ಲ ಅಭಿನಂದನದ ಪಾತ್ರ ಪಂಡೇರು ಪನ್ನಡ ನಮ್ಮ ಆಯ್ನತ್ ಜನಕ್ಲೆನ ಮೋನೆಡು ಸ್ಮೈಲ್ ಬರ್ಪಲೆ ಅಕ್ಲೆನ ತೆಲಿಕೆ ಬರ್ಪಲೆ ನಮ್ಮಡ ಎತ್ತು ಸಾಧ್ಯ ಕಷ್ಟದಕ್ಲೆಗೆ ನಮ್ಮ ಬೆರಿ ಸಾಧುಪ್ಗ ಏರೆಗೆ ಧ್ವನಿ ಇಜ್ಜಿ ಅಕ್ಲೆ ಧ್ವನಿ ಅಕ್ಕ ಏರೆಗೆ ಶಕ್ತಿಯ ಜಂದ ಆಗ ಅನ್ಯಾಯ ಪುಂಡು ದೌರ್ಜನ್ಯದ ಉಳ್ಳರು ಅಕ್ಲೆ ಪಾತ್ಯಾರ ಪೂಜಿ ಅಕ್ಲೆ ಪರವಾದಿ ಯಾನುಲ್ಲ ಪನ್ಪಿನಂಜಿ ಧ್ವನಿಯಪ್ಪನ ಕೆಲಸ ಮನ್ಪುಗ ಇನ್ನು ತುಳುನಾಡ ರಕ್ಷಣಾ ವೇದಿಕೆ 15 ವರ್ಷದಿಂದ ಸೇವೆ ಮಂತಂದಿಲ್ಲ ಪ್ರತಿಯೊರ್ನೆಲ್ಲ ಮನಸ್ಸು ಹೃದಯಡುಲ್ಲ ದೇಶದ ವಿದೇಶ ಇಡ್ಲ ನಮ್ಮ ಬೇತೆ ಬೇತೆ ಪ್ರೀತಿ ಇಡುಲ್ಲರು ಪ್ರತಿಯೊಂದು ಕಡೆ ಇವನ್ ಕನ್ನಡ ಪರ್ತಿಯರ್ನ ಏರಿಯಡು ಅವಡು ಕುಂದಾಪುರ ಅದುಪ್ಪೇರ ಬ್ರಹ್ಮಾವರ ಅದುಪ್ಪೇರ ಗಂಗೊಳ್ಳಿ ಅದುಪ್ಪೇರ ಬೈಂದೂರು ಅದು ಬೇತೆ ಬೇತೆ ಕಡೆ ಇಲ್ಲ ಇನಿ ತುಳುನಾಡ ರಕ್ಷಣಾ ವೇದಿಕೆ ಸೇರುವೇರು ಅಕ್ಲೆ ನಿಜ ನಮ್ಮ ತುಳು ಭಾಷೆ ಬರ್ಪುಜಿ ಕೋಡಲ ಎಂಕ್ಲೊಂಜಿ ಕಾಡತ್ತು ಮರಣಿ ಕಾರ್ಯಕ್ರಮ ಕುಂದಾಪುರ ಅಂತ ಹಕ್ಕುಲೆ ಪನ್ಪೇರು ಎಂಗ್ಲಿಗೆ ತುಳು ಭಾಷೆ ಬರ್ಪುಜಿ ಆಣ ತುಳುನಾಡ ರಕ್ಷಣಾ ವೇದಿಕೆ ನಿಕ್ಲನ ಎಡ್ಡೆ ಉಂಡು ಸಿದ್ಧಾಂತ ಎಡ್ಡೆ ಉಂಡು ಕೆಲಸ ಎಡ್ಡೆ ಉಂಡು ಹೈಕೋಸಿ ನಿಕ್ಲಡಿ ಸೇರಿದ ಪನ್ನದಿಲ್ಲರು ಇನ್ನು ಬ್ಯಾಂಗ್ಳೂರ್ ಇತ್ತು 15 ದಿನದ ಪಕ್ಕ ಬ್ಯಾಂಗ್ಳೂರ್ ಸ್ಟಾರ್ಟ್ ಆಪುಂಡು ಇವನ್ ಅಲ್ಪ ತುಳುಪಾತೇರಿದ್ದಾರೆ ಆಣ ಬ್ಯಾಂಗ್ಳೂರ್ ಆತ ಸ್ಟಾರ್ಟ್ ಓಲ್ಲಾದು ಪೇರರು
ಹಣ ಎಂಕ್ಲ ಉದ್ದೇಶ ಫಸ್ಟ್ ಉದ್ದೇಶ ದಾತಮಂಡ ಚೆನ್ನಕ್ಲೆ ನಮ್ಮ ಮನಸ್ಸಿಗೆ ಬೆಂಬಲ ದುಪ್ಪುನ ನಮ್ಮ ಯೋಚನೆ ಅನ್ಪ್ಲೆ ಭಾಷೆ ನಮ್ಮ ಒಂಜಿ ವಿಷಯ ಬೇತೆ ಆಂಡ ನಮ್ಮ ಒಂಜಿನೇನೆ ಪೋಡು ನಮ್ಮ ಫಸ್ಟ್ ಮನುಷ್ಯರು ನಮ್ಮರ್ದ ಅದು ಏತ ಸಾಧ್ಯ ಉಂಡು ಅಕ್ಲೆ ಹೆಲ್ಪ್ ಅನ್ಪುಗ ಭಾಷೆ ಧರ್ಮ ಪೂರೆಲ್ಲ ಜಾತಿನ ಮೀರ್ದು ನಮ್ಮ ಸೇವೆ ಮನ್ಪೋಡು ಪನ್ಪಿನ ಎನ್ನ ಆಶೆ ನಮ್ಮ ಆಯ್ನಾತ್ ಜನಗಳಿಗೆ ನನಾತ್ ಸೇವೆ ಮನ್ಪುಗ ಹೆಂಗೆ ಇನಿ ಬರ್ತದೆ ಹೆಂಗೆ ಪೂರೆಲ್ಲ ಪ್ರೀತಿ ಆಶೀರ್ವಾದ ಬಂತೀರಿ ರಾಧಿಕಾ ಮೇಡಮ್ ಬೈದೇರು ಭಾರ್ಗವಿ ಬೈದೇರು ಮಸ್ತ್ ಜನ ಬೈದೇರು ಅಕ್ಲೆ ಪೂರೆಲ್ಲ ಯಾನ ಪ್ರೀತಿಪೂರ್ವಕ ಏನ ಅಭಿನಂದನೆ ಕೊಡ್ದು ಎನ್ನ ಸಹೋದರ ಆಸಿಫ್ ಬೈದೇರಿ ಇನಿ ಮೀಡಿಯಾ ಚಾನೆಲ್ದಾರು ಅಂಚ ಮಜಿದ್ ಬೈ ಪೂರೆಲ್ಲ ಯಾನ್ ನನಾತ್ ಯಾನ ಇರೋರ ನಿಕ್ಲಾಗ ಪೂರೆಲ್ಲ ಯಾನ ಹರಿಶನ್ನೆ ಬೈದೇರು ಪೂರೆಲ್ಲ ಒಂದನೇ ಮಂತದ್ದು ನನಾತ್ ನಮ್ಮ ಜನಗಳ ಸೇವೆ ಮನ್ಪುಗ. ಪ್ರಶಾಂತ್ ಭಟ್ ಕಡಬ ಕಾರ್ಯಕ್ರಮ ನಿರೂಪಣೆ ಮಲ್ತೇರು. ತುಳುನಾಡ ರಕ್ಷಣಾ ವೇದಿಕೆ ಸಲಹೆಗಾರರು ಸಾಮಾಜಿಕ ಚಿಂತಕರು ಲೋಲಾಕ್ಷ ಮೋಹನಾಂಗಯ್ಯ ಸ್ವಾಮಿ, ಹ್ಯಾರಿ ಡಿಸೋಜಾ, ನಾಗವೇಣಿ, ಸರ್ವ ಕಾಲೇಜು ವಿದ್ಯಾರ್ಥಿ ಸಂಘ ಮಾಜಿ ಅಧ್ಯಕ್ಷರು ಪ್ರವೀಣ್ ದಾಸ್ ಭಂಡಾರಿ, ಪತ್ರಕರ್ತರು ಗಣೇಶ್, ಕೇಂದ್ರೀಯ ಮಂಡಳಿ ಜೊತೆ ಕಾರ್ಯದರ್ಶಿ ಜ್ಯೋತಿಕಾ ಜೈನ್, ಉಡುಪಿ ಜಿಲ್ಲಾ ವೀಕ್ಷಕರು ಪ್ರಾಂಕಿ ಡಿಸೋಜಾ ಕೊಳಲಗಿರಿ, ಉಡುಪಿ ಜಿಲ್ಲಾ ಮಹಿಳಾ ಘಟಕ ಪ್ರಧಾನ ಕಾರ್ಯದರ್ಶಿ ನಾಗಲಕ್ಷ್ಮಿ, ಉಡುಪಿ ಜಿಲ್ಲಾ ಕಾರ್ಮಿಕ ಘಟಕ ಅಧ್ಯಕ್ಷರು ಜಯ ಪೂಜಾರಿ ಲಕ್ಷ್ಮೀನಗರ, ಸಂಘಟನಾ ಕಾರ್ಯದರ್ಶಿ ರೋಷನ್ ಬಂಗೇರ, ಮಹಿಳಾ ಕೋಶಾಧಿಕಾರಿ ಸುನಂದ ಕೋಟ್ಯಾನ್, ಲಕ್ಷ್ಮಿ, ಜ್ಯೋತಿ, ಕಾರ್ಮಿಕ ಘಟಕ ಜೊತೆ ಕಾರ್ಯದರ್ಶಿ ಮಜೀದ್, ಪ್ರೀತಮ್, ಆಂಬ್ಯುಲೆನ್ಸ್ ಘಟಕ ಅಧ್ಯಕ್ಷರು ರಾಧಿಕಾ, ಹರೀಶ್ ಶೆಟ್ಟಿ ಶಕ್ತಿನಗರ, ಪ್ರಶಾಂತ್ ಅಂಚನ್, ಮುನೀರ್ ಮುಕ್ಕಚ್ಚೇರಿ, ನಗರ ಮಹಿಳಾ ಅಧ್ಯಕ್ಷರು ಆಶಾ ಶೆಟ್ಟಿ, ಉಪಾಧ್ಯಕ್ಷರು ಶಾರದಾ ಶೆಟ್ಟಿ, ರೋಷನ್ ಡಿಸೋಜಾ, ಉಳ್ಳಾಲ ತಾಲೂಕು ಅಧ್ಯಕ್ಷರು ಅಬೂಬಕರ್ ಕೈರಗಳ, ಪ್ರಧಾನ ಕಾರ್ಯದರ್ಶಿ ಸುಕೇಶ್ ಚೀಕೆ ಉಚ್ಚಿಲ್, ಹೋಟೆಲ್ ಮಾಲಕೇರ್ನ ಘಟಕದ ಅಧ್ಯಕ್ಷರು ಸುಧಾಕರ್ ಆಳ್ವಾ, ಸುವೈಜ್ ಉಳ್ಳಾಲ್, ಪ್ರದೀಪ್ ಪ್ರಭಾಕರ್, ಪ್ಯಾರಿ ಡಿಸೋಜಾ, ವಿದ್ಯಾ ದೇವಾಡಿಗ, ವಿವಿಯನ್ ಡಿಸೋಜಾ, ಅರುಣ್ ಡಿಸೋಜಾ, ಸಂತೋಷ್, ಆನ್ಸಿ ಡಿಸೋಜಾ, ಎನ್ಪಿ ಶೆನೈ, ಚರಿತ್ ಪೂಜಾರಿ, ಅರುಣ್, ಜ್ಞಾನವಿ ಶೆಟ್ಟಿ, ರೇಖಾ ಶೆಟ್ಟಿ, ಭಾರ್ಗವಿ, ಜನಾರ್ದನ್ ಬಿಂಗ್ರೆ ಇಂಚಿತಿ ಪ್ರಮುಖರು ಈ ಪೊರ್ತೋಟುಗೆ ಎತ್ತೇರು.